ಅಂಚೆನೆ ಇತ್ತೆ ನಮ್ಮ ಆ ಒಂಜಿ ಬೆಚ್ಚ ಉಡುಪಿಗ್ಲ ಮುಟ್ಟುದುಂಡು ಎಂಕುಲು ಯೂಟ್ಯೂಬ್ ಬ್ಲಾಗರ್ಸ್ ಮಾತ ಇತ್ತೆ ಬಂಗದ ಪೊರ್ತುಡು ಹೋಟೆಲ್ ದಾಗಲ್ ನಡಿಗೆ ದಾಯ ಪೋಪು ಜೇರ್ ಪನ್ಪಿನ ಒಂಜಿ ಕ್ವಶ್ಚನ್ ಮಾರ್ಕ್ ನಿಗಲ್ಲ ಮಂಡೆಡುಪು ಮಸ್ತ್ ಬಂಗ ಒಂದುಂಡೆ ನಾಲ್ಪುನು ಅತೆ ಮಸ್ತ್ ಬಂಗ ಒಂದುಂಡು ಮಂತು ಕೊರಡತೆ ಕಸ್ಟಮರ್ ನಗಲೆ ಏನೆಲ್ಲ ಮಲ್ತದೆ ಅತೆ ಈ 25 ವರ್ಷ ಅಂಡ್ ನಾನೆಲ್ಲ ಮಲ್ಪೊಡು ಉಂಚಿನ ಚಲ ಉಂಡು ಬಂದೊಂಜಿ ಮಲ್ಪುಜಿ ಏತು ಬಂಗ ಆಡಲ್ಲ ಏತು ಬಂಗ ಅಲ್ಲ ಕೊರುವೇರಿ ಇಂಚ ಬಂಗವರ್ರೆ ಬುಡಯರ್ ಪನ್ಪಿನ ಒಂಜಿ ಧೈರ್ಯ ಉಂಡು ಅತೆ ಅಮ್ಮ ಹೋಟೆಲ್ ದುಂಬುಂದು ಜಲಜ ಕೆಟ್ಟದ್ದು ಪದಾರ್ಥ ಪಂಡ 100 ಜನ ಬಾರಿ ಖುಷಿ ಆಯ್ತು ಎಂಚಿನ ಮುನಸು ಮಾರೆ ಅತೆ ಪೊಗರಂ ಪೋತೆ ಪಗೆಲು ಬತ್ತರಡಲ್ಲ ನಿಗಲಿಗೆ ಕಲಿ ಸಿಕ್ಕೋಣ ಅಂಚೆನೆ ರಾತ್ರಿಗೆ ಬತ್ತರಡಲ್ಲ ನಿಗಲಿಗೆ ಕಲಿ ತಿಕ್ಕೋಣಿಗೆ ಚಿಕನ್ ಸುಕ್ಕ ಪಂಡ ಇಂಚ ಉಪ್ಪು ತಾರೆದ ಪೂನಮಕ್ ಸಿಕ್ಕೋಡು ತಿಂದ್ರೆಗುಂದೆ ಆಯ್ತಾ ಮಸಾಲ ಬಾರ್ ಲಾಯ್ಕೊಂಡದ ಒಂದು ಮಸಾಲ ಲಾಯ್ಕೊಂಡ ವಾ ಕ್ಯಾಟ್ರಿಂಗ್ಲ ನೆತ್ತಿದ್ರು ದಾಲೇಜ್ ಆತ ಲಾಯ್ಕ್ ಆತನ ಅದಾ ಮಾತರಿ ಗ್ಲಾಸಲ್ ಮೇಲೆ ಯಾನ ನಿಕ್ಲೇನ ಮೊಕ್ಕೆ ದ ಪ್ರಿಯಾಂಕ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ಇನಿ ಯಾನು ಕೂಡ ಹೋಟೆಲ್ ಅಮ್ಮ ನಮ್ಮ ಹೂಡೆ ಹಂಪನ್ ಕಟ್ಟಿರ್ದು ಚೂರು ದುಂಬು ಬನ್ನಗ ದತ್ತ ಮರ್ಗಿಲ್ಡು ಉಪ್ಪುನಂಚಿತ್ತಿನ ಹೋಟೆಲ್ ಅಮ್ಮಗ ಬೈದೆ ರಾತ್ರದ ಪೊರ್ತುಗು ಬೈದೆ ಈ ಒಂಜಿ ಹೋಟೆಲ್ ಅಮ್ಮದ ವಿಡಿಯೋ ಏನು ಒಂದೆರ್ದು ದುಂಬುಲ ಮಲ್ದೆ ಮಲ್ಪೆದ ರೋಡುನು ತೋಜನಗ ಉಡುಪಿರ್ದು ನಮ್ಮ ಕರಾವಳಿ ಬೈಪಾಸ್ ಇರ್ದು ಮಲ್ಪೆ ಪೋರ್ಟ್ ಮುಟ್ಟ ರೋಡ್ ಎಂಚೊಂಡು ಅವು ಒಂಜಿ ವಿಡಿಯೋ ಪಾರ್ದಿತ್ತೆ ಬೊಕ್ಕೆ ಬಂದರ್ಬೋದು ಮೀನ್ಪುರಿಗೆ ತೊಮ್ಮಿನ ವಿಡಿಯೋ ಪಾರ್ದಿತ್ತೆ ಆ ವಿಡಿಯೋದೊಟ್ಟಿಗೂ ಹೋಟೆಲ್ ಅಮ್ಮ ಅನ್ಲೆ ಅಂತ ತೋಜದಿತ್ತೆ ಉಂದು ಎಂಕಲ್ನ ಪ್ರವೀಣಣ್ಣಲ್ಲಿ ರನ್ನ ಚಿಕ್ಕಮ್ಮನ ಹೋಟೆಲ್ ಅಂಚ ಮಧ್ಯಾಹ್ನದ ಹೊರತುಗಿ ಬತ್ತಂಡೆ ಇಂಚೊಪ್ಪುಡು ಹೋಟೆಲ್ದ ವಾತಾವರಣ ಪನ್ಪಿನೇನಿಗೆ ತೂತಾರು ಅಡ್ ಬಗ್ಗೆ ನಾ ವಿಡಿಯೋ ಬಂದಿದ್ದೆ ರಾತ್ರದ ಪೊರ್ತುಗಿ ಹೋಟೆಲ್ ಅಮ್ಮ ಲೈಟಿಂಗ್ ಎಂಚ ತೋಜುಡು ಅಡ್ ಬಗ್ಗೆ ಏನೇನು ಪೂರ ಐಟಮ್ಸ್ ಹೊಸ ಹೊಸ ಸ್ಪೆಷಲ್ ಐಟಮ್ ರಾತ್ರದ ಪೊರ್ತುಗು ಈ ಹೋಟೆಲ್ ಸಿಕ್ಕೊಂಡು ಪನ್ಪಿನೇನು ಯಾನ್ ಇನ್ನಿತ ವಿಡಿಯೋ ತೋಜದ್ ಕೊರೆಗಲೆ ಬಲೆ ತೋಲಿ ಒಂಜಿ ಲೈಟಿಂಗ್ ದ ಒಂದಿಟ್ಟು ನಮ್ಮ ಹೋಟೆಲ್ ಅಮ್ಮ ಬೋರ್ಡ್ದುಲೆ ಇತ್ತು ಜಗಮಗ ಅವನುಂಡು ಇತ್ತು ಉಲೈ ಪೋನಗನೆ ತುಲೆ ಒಂಜಿ ತಾರೆದ ಮರ ಉಂಡು ಎಂಟ್ರೆನ್ಸ್ ಡೇ ಐಕ್ ಒಂಜಿ ಬಾರಿ ಪೊರ್ಲುದ ಲೈಟಿಂಗ್ ಮಲ್ದೇರು ತೋಲಿ ಬಾರಿ ಶೊಗ್ದ ಒಂಜಿ ಲೈಟಿಂಗ್ಲ ಮಲ್ದೇರು ಆಡ್ಬೇಕ ಮುಲ್ಪ ಕಾರ್ ಪಾರ್ಕಿಂಗ್ ಅವಡಿ ಏನಲ್ಲ ಮಸ್ತ್ ಜಾಗ ಉಂಡು ಇತ್ತು ಎಂಕುಲ ಮೂಲೆ ಗಾಡಿ ಮತ್ತೆ ಪಾರ್ಕ್ ಮಲ್ದ ತುಲೆ ತಾರೆದ ಮರಕ್ಕೆ ಪೂರ ಬಾರಿ ಶೋಗ್ದ ಲೈಟಿಂಗ್ ಮಲ್ದೇರು ಮುಲ್ಪ ಕಲೀಲ ಸಿಕ್ಕುಂಡ್ಗೆ ರಾತ್ರಿಗೆ ಬತ್ತಂಡ ತೂಕ ಏನು ಮಾತ ಸ್ಪೆಷಲ್ ಉಂಡಂದು ತುಲೆ ಲೈಟಿಂಗ್ ಪೂರ ಮಲ್ದೇರ್ ಲಾಯ್ಕ್ ಇತ್ತೆ ಯಾನ್ ಈ ಪೊರ್ತುಗು ಈ ಒಂಜಿ ಹೋಟೆಲ್ಗೆ ಬರೆಗ ಕಾರಣಲ ಉಂಡು ಇತ್ತೆ ನಮಕ್ ಮಾತೆರೆಗ್ಲ ಗೊತ್ತುಂಡು ಇರಾನ್ ಇಸ್ರೇಲ್ ಆಡ್ಬಕ್ಕ ಅಮೇರಿಕಾ ಯುದ್ಧ ಒಂದುಂಡು ಯುದ್ಧ ಪಿನಂಚಿತ್ತಿನ ಪೊರ್ತುಡು ನಮಕ್ ಗ್ಯಾಸ್ ತಪುರ ಒಂಜಿ ಮಸ್ತ್ ಸಮಸ್ಯೆ ಆತಂಡು ಈ ಒಂಜಿ ಸಮಸ್ಯೆ ನಮ್ಮ ಉಡುಪಿಗ್ಲ ಬೈದುಂಡು ಬಾಂಬೆಡ್ ಮತ್ತ ಬ್ಯಾಂಗ್ಳೂರ್ ಮತ್ತ ಮಸ್ತ್ ಹೋಟೆಲ್ ಪೂರ ಬಂದ್ ಆತಂಡು ಅಂಚೆನೆ ಇತ್ತೆ ನಮ್ಮ ಆ ಒಂಜಿ ಬೆಚ್ಚ ಉಡುಪಿಗ್ಲ ಮುಟ್ಟುದುಂಡು ಉಡುಪಿದಲ್ಲ ಮಸ್ತ್ ಹೋಟೆಲ್ ಪೂರ ಬಂದ್ ಆತನ್ ಪನ್ಪಿನ ಒಂಜಿ ಸುದ್ದಿನ ತೆರೆದಕೆಂದೆ ಜನಕುಲು ಏನೊಂದು ಪೇರೆ ಎಂಕುಲು ಯೂಟ್ಯೂಬ್ ಬ್ಲಾಗರ್ಸ್ ಮತ್ತ ಹೋಟೆಲ್ ದಗುಲೆ ಖುಷಿ ಟುಪ್ಪನಾಗ ನಮ್ಮ ಪೋದಲ್ ವ್ಲಾಗ್ ಮಲ್ಪ ಪಂಡ ಅಲ್ಪ ಪೋದು ಒಂಜಾತ್ ಬಗ್ಗೆ ತಿಂದುದು ಟೇಸ್ಟ್ ಉಂಡು ನಿಖಿಲ ಬಲ್ಲೆ ಅಂದು ಪೂರ ಪನ್ಪ ಆಂಡ ಇತ್ತೆ ಬಂಗದ ಪೊರ್ತುಡು ಹೋಟೆಲ್ ದಾಗಲ್ ನಡಿಗೆ ದಾಯ ಪೋಪು ಜೇರ್ ಪನ್ಪಿನ ಒಂಜಿ ಕ್ವಶ್ಚನ್ ಮಾರ್ಕ್ ನಿಗಲ್ಲ ಮಂಡೆಡುಪು ಆ ಒಂಜಿ ಉದ್ದೇಶಕ್ಕೆ ಬೋಡಾದು ಯಾನೀನಿ ಹೋಟೆಲ್ ಅಮ್ಮಗ ಬೈದಿನಿ ಇತ್ತೆ ನಮ್ಮ ಜಲಜಾಂಟಿ ಉಲೈಡುಲ್ಲೇರು ಆರ್ ಈ ಬಗೆಟ್ ಪಂಡ ಗ್ಯಾಸ್ ತ ಒಂಜಿ ಸಮಸ್ಯೆದ ಬಗೆಟ್ ಏನ ಪನ್ಪೇರು ಪನ್ಪಿನ ಏನು ತೆರೆಯೊಂದು ಬರ್ಕ ಬಲೆ ಎಸ್ ಇತ್ತೆ ಜಲಜಾಂಟಿ ಬಾರಿ ಬಿಸಿ ಉಲ್ಲೇರು ಕಸ್ಟಮರ್ ಪಿದೈಡ್ ಕುಲ್ದೇರು ಗಿರಾಕಿ ಮಸ್ತ್ ಜನ ಉಲ್ಲೇರು ಅಂಚೆ ಕುಲ್ದೇರು ಆರ್ ಎಟ್ಟಿ ಫ್ರೈ ಅಂಚೆನೆ ಮೀನ್ ಫ್ರೈ ಪೂರ ಮಲ್ತಂದುಲ್ಲೇರು ಇತ್ತೆ ಎರಡವಂತೆ ಪಾತೆರ್ಗ ನಮ್ಮ ಜಲಜಾಂಟಿ ನಮಸ್ತೆ ನಮಸ್ತೆ ಇತ್ತೆ ಈರ್ಪ ನೋಡು ನಮ್ಮ ಇರಾನ್ ಇಸ್ರೇಲ್ ಅಂಚಿನ ಅಮೆರಿಕದ ಯುದ್ಧ ಒಂದುಂಡು ಆ ಪೊರ್ತುಡು ಗ್ಯಾಸ್ ನಮಕ್ ಮಸ್ತ್ ಸಮಸ್ಯೆ ಆತನ್ ಪಂಡ ಅವು ನಮಕ್ ಬರೋಂದಿಜ್ಜಿ ಬೇತೆ ದೇಶದ್ದು ನಮ್ಮ ದೇಶಕ್ಕೂ ಬರೋಂದಿಜ್ಜಿ ಗ್ಯಾಸ್ ಪೂರೈಕೆ ಕಮ್ಮಿ ಆತಂಡು ಅತೆ ಅಂಚದು ಈರು ದಾದ ಬನ್ಪರ್ ಇರೆಗ್ ಒಂದು ಸಮಸ್ಯೆ ಎಂಚ ಕಾಡೊಂದುಂಡು ಅಂದ್ ಬನ್ನಿ ಮಸ್ತ್ ಬಂಗ ಒಂದುಂಡೆ ನಾಲ್ಪುನು ಅತೆ ಮಸ್ತ್ ಬಂಗ ಒಂದುಂಡು ಮಂತು ಕೊರಡತೆ ಕಸ್ಟಮರ್ ನಗಲೆ ಏನೆಲ್ಲ ಮಲ್ತದೆ ಅತೆ ಅಂಚ ಇತ್ತೆ ಈರು ಉಡುಪಿಡ್ ಕೆಲ ಹೋಟೆಲ್ ಪರ ಬಂದ ಒಂದುಂಡು ಬನ್ಪೇರು ಬ್ಯಾಂಗ್ಳೂರು ಬೊಂಬೈಡ್ ಪರ ಬಂದದ ಆತನ ಕೆಲ ಹೋಟೆಲ್ ಇರ್ನ ಪ್ರಕಾರ ಈ ಒಂಜಿ ಹೋಟೆಲ್ ಬಂದ್ ಮಲ್ಪುನ ಇತ್ತ ಬಗ್ಗೆ ಏನವತ್ತಿರುವ ಅತೆ ಮಲ್ಲ ಹೋಟೆಲ್ ದಗ್ಗಲ್ ಪೂರ ಆಂಡ ನಮಕ್ ದಿಕ್ಕೆಲ್ದ ಬೇಲೆ ಗೊತ್ತಿತ್ತಿನಗಲಿಗೆ ದಿಕ್ಕೆಲ್ದ ಮಲ್ಪೋಲಿ ಆಂಡ ಮಲ್ಲ ಹೋಟೆಲ್ ದಗಲಿಗೆ ಒಂತೆ ಬಂಗ ಬೂರು ಪಂಡ ಅಗಲಿ ಗಿರಕಿಲ್ ಅಂಚಿನ ಉಪ್ಪೇರತೆ 1000 ಗಟ್ಲೆ ಗಿರಕಿಲ್ ಉಪ್ಪೇರು ಅಂಚ ಬಂಗ ಬಂದೊಂಜಿ ಮಲ್ಪುಜಿ ಏತು ಬಂಗ ಆಡಲ್ಲ ಏತು ಬಂಗ ಅಲ್ಲ ಗ್ಯಾಸ್ ಗ್ಯಾಸ್ ಮಡ್ಲುಂಡು ದಿಕ್ಕೆಲ್ ಪಾಡುವೆ ಅತೆ ಅಂಚಂಡ ಇರು ಹೋಟೆಲ್ ಬಂದ್ ಮಲ್ಪುನ ಪ್ರಸಂಗನೇ ಇಜ್ಜಿ ಹೋಟೆಲ್ ಬಂದ್ ಮಲ್ಪುಜಿ ಆಂಡ ಕೊರುವೇರ್ ಪನ್ಪಿನ ಧೈರ್ಯ ಉಂಡು ನಮ್ಮ ಸರ್ಕಾರದ ಮಿತ್ತ ಒಂಜಿ ನಂಬಿಕೆ ಉಂಟು ಕೊರುವೇರ್ ಇಂಚ ಬಂಗವರ್ರೆ ಬುಡಯರ್ ಪನ್ಪಿನ ಒಂಜಿ ಧೈರ್ಯ ಉಂಡು ಅತೆ
ಅದೇ ಈ ರೀತಿ ಒಂಜಿ ಗೌರ್ಮೆಂಟ್ಗೆ ಸರ್ಕಾರಗೂ ಇರ್ನ ಪರವಾದ ದಾದ ಪನೋಡು ಬಂದುಲ್ಲಾರು ಗೌರ್ಮೆಂಟ್ಗೆ ಏನೇ ಬಂದ್ಪಿನಿ ಆಯ್ನಾತು ಬೇಗ ಒಂಜಿ ಗ್ಯಾಸ್ ಕೊಡ್ತಾರೆ ಎಡ್ಡೆ ಅದೇ ಗ್ಯಾಸ್ ಪೂರೈಕೆ ಆಯ್ನತ್ತು ಬೇಗ ಈ ಒಂದು ಬಂಗದ ಪರಿಸ್ಥಿತಿ ನಮ್ಮ ಬಂಗದ ಪರಿಸ್ಥಿತಿ ಇಷ್ಟ ಪ್ರಾಯದಾಗಲೇ ಪುರ ಈ 25 ವರ್ಷ ಅಂಡ್ ನಾನೆಲ್ಲ ಮಲ್ಪೋಡು ಉಂಟಿನ ಚಲ ಉಂಟು ಅದೇ ಅಂಡ ಬಂಗ ಹಾಕೊಂಡು ಬಂಗಾಳ ಬುಡ್ಪೂಜಿ ಉಂಟಿನ ಜಲ ಕುಡೊಂಜಿ ಅದೇ ಅಂಚ ಓಕೆ ಮಸ್ತ್ ಖುಷಿ ಅಂಡ್ ಈರೊಂಜಿ ಪಾತೆರಿಯರು ಇತ್ತೆ ಎಂಕಲಿಗ್ಲ ಒನಸ್ ಮಲ್ಪೆರುಂಡು ಎಂಕಲ್ ಐಕ್ಯ ಬೋಡದ್ ಬೈದಿನಿ ಎಂಕಲ್ ಕಾಂಡೆ ಪಿದಾರ್ದ ಇಲ್ಲಾರ್ದು ಒಂದ್ 2 ಫಂಕ್ಷನ್ ಇತ್ತು ನಡಿಪುರ ಪೋದು ಇತ್ತೆ ಬತ್ತೀನಿ ಇರ್ನೊಂಜಿ ಕೈ ರುಚಿ ತೂಕ ಮಸ್ತ್ ಸಮಯ ಆಡತ್ತೆ ಬಂದು ಇತ್ತೆ ಪೋಯಿ ನಮ್ಮ ಪಿದಾಯಿಗ್ ಇತ್ತೆ ಕೇಂಡರ್ ನಮ್ಮ ಜಲಜಾಂಟಿ ಹೋಟೆಲ್ ಅಮ್ಮ ಒಂದೇ ನಡಪವನಂಚಿತ್ತಿನ ಜಲಜಾಂಟಿ ಗ್ಯಾಸ್ ಸಮಸ್ಯೆದ ಬಗ್ಗೆ ಸಿಲಿಂಡರ್ LPG ಸಿಲಿಂಡರ್ದ ಸಮಸ್ಯೆದ ಬಗ್ಗೆ ದಾದ ಪಂಡೇರ್ ಪಂದು ಕೇಂಡರ್ ಐನತ್ ಅಗಲಿಗೆ ಮಸ್ತ್ ನಂಬಿಕೆಗೆ ಸರ್ಕಾರದ ಮಿತಿ ಏನಾಡಲ್ಲ ಮಲ್ತದ ಗ್ಯಾಸ್ ಪೂರೈಕೆ ಮಲ್ಪೇರು ಬಂತಿನ ಒಂಜಿ ನಂಬಿಕೆಗೆ ಏನಾಡಲ್ಲ ಯಾನ್ ಹೋಟೆಲ್ನಂತೂ ಬಂದ್ ಮಲ್ಪುಜಿ ಯಾನ್ ಒಂದು ಏನಂತೇರು ಬಿಜಿಕರಿ ಒಟ್ಟು ಮಲ್ತದ ಹಾಡಲ್ಲ ಯಾನ್ ಎನ್ನ ಗಿರಾಕಿಲ್ನಾಗಲ ಏನು ಪಿರ ಕಡಪುಡುಜಿ ಗಿರಾಕಿಲ್ನಾಗಲಿಗೆ ಏನು ಬೋಡವೇನು ಮಾತೆಯನ್ ಒದಗದು ಕೊರ್ಪೆ ಅಂದಾರು ಒಂಜಿ ಪಂಡೇರು ಭರವಸೆ ಪಂಡೇರು ಎನ್ನಲ ಒಂಜಿ ಕಿಂಜ ಮನವಿ ಆಯ್ನತ್ ಬೇಗ ಈ ಸಮಸ್ಯೆಯನ್ನು ಪೂರ ಒಂಜಿ ಪರಿಹಾರ ಮಲ್ಪಲೆ ಪನ್ಪಿನ ಒಂಜಿ ಕಿಂಜ ಮನವಿನ ಮಲ್ತೊಂದುಲೆ ಅಂಚೆನೆ ಈತೆ ನಮ್ಮ ಒಟ್ಟಿಗೂ ಅಮ್ಮ ಹೋಟೆಲ್ಗೆ ಕಂಟಿನ್ಯೂಸ್ ಅದು ಬರ್ಪಿನ ಒಂಜಿ ಕಸ್ಟಮರ್ ಉಳ್ಳೇರು ಅರಡ ಈ ಒಂಜಿ ಹೋಟೆಲ್ ಅಮ್ಮದ ಬಗ್ಗೆ ಒಂಜಿ ರಡ್ಡು ಪಾತ್ರೆ ಅನ್ನು ಕೇನೊಂದು ಬರ್ಪೆ ಇದು ಇರ್ನ ಪುದರೆಂಚ ಎನ್ನ ಪುದರ್ ನವೀನ್ ಕುಮಾರ್ ಗುಳಿಬೆಟ್ಟು ಓಕೆ ಈ ಒಂದು ಹೋಟೆಲ್ಗೆ ಸಮಯ ಹಿಡಿದಿಂಚಿ ಬರೋದಿಲ್ಲರಿ ಈ ಹೋಟೆಲ್ ದುಂಬು ಮೆರ್ನ ಜಲಜಾಕ್ಕೆನ ಹೋಟೆಲ್ ಅಮ್ಮ ಜಲಜಕ್ಕ ಕಟ್ಟಡ ನಿಂತದೆ ಎನ್ನ ಲಾಸ್ಟ್ ಡಿಸೆಂಬರ್ ಎನ್ನ ಮಗಳ ಮದ್ವೆ ಆಗ್ತದೆ ಈಗ 100 ಜನ ಬಾಂಬೆದಾಗಲ ಬೈದೇರು ಅಗಲಿಗೆ ಒಂಜಿ 10 ದಿನಕ್ಕೆ ಒಂಜಿ ಅರೇಂಜ್ಮೆಂಟ್ ಮಾಡ್ಬಿಟ್ಟು ಋಣವಾಗಿರತ್ತ ಏರಾ ಪಂಡಿರು ಜಲಜ ಕಟ್ಟಡ ಸುಳ್ಳಿರು ಆರು ಇಲ್ಲ ಡೈಲಿ ಮಧ್ಯಾಹ್ನ ಕಾಂಡೆ ಬೈಯ ಸಪ್ಲೈ ಮಾಡ್ಬೇಕು ಪಂಡಿರು ಅವೇಡ್ ಬಕ್ಕ ಎಂಕ ಒಂಜಿ ಟೆನ್ಷನ್ ಮಾಡಿ ಇಲ್ಲಡ ಹತ್ತು ಮಲ್ಪೇರೆ ಹಾಕಿ 100 ಜನಕ್ಕೂ ನಮ್ಮ ಕಾಂಡೆ ಬೈಯಾಗ ಮೇರೆ ದಿನಾಲ ಕಾಂಡೆ ಬೈಯಾಗ ಮಧ್ಯಾಹ್ನ ಬೈಯಾಗ ಮೇರೆ ಸಪ್ಲೈ ಬಲ್ತದೆ ಅವೇ ಅವು ಹತ್ತಂದ್ರೆ ಬೇರೆ ಮುಂತೆ ಏತ್ ರೆಸಾರ್ಟ್ ಉಂಡು ಐಕ್ 3 ಸಪ್ಲೈ ಬಂದಿರ್ತೇವೆ ಅವು ಅನ್ನ ಬಿಸ್ನೆಸ್ ಡೆವಲಪ್ ಆದ ಅವೇಡ್ ಬೆಕ್ಕ ಬೇರೆ ಅಮ್ಮ ಹೋಟೆಲ್ ಶುರು ಮಲ್ತೇವೆ ಅಮ್ಮ ಹೋಟೆಲ್ ಶುರು ಮಲ್ತಿ ಬಕ್ಕ ಮುಲ್ಪೊಂಡತೆ ಈ ಗಿರಾಕಿ ತೂದು ಪುರ ಜನಕ್ಕೂ ಫೋನ್ ಪಾರ್ಸೆಲ್ ಆಗಿ ಪುಸದು ಪುಚ್ಚಿ ಆತ ಅನ್ನ ಆತೊಂಜಿ ಇಲ್ಲಡ ಮಲ್ತಿ ಹಂಚಿನ ಉಣಾಸಗ್ ಕಂಡ ಬಟ್ಟಿ ಪೂರ ಅಮ್ಮಡ ಬತ್ತಲ್ಲಿ ಅಮ್ಮಡ ಮಿಸಸ್ ಬೇತೆ ಅಲ್ಪ ತಿನ್ಪುಜೋ ಅಮ್ಮಡ ಬತ್ತ ಐಕೆ ಸ್ಪೆಷಲ್ ಮಿಸಸ್ ಹತ್ರ ಅಮ್ಮ ಹತ್ರ ಒಂಜಿ ಕೋರಿ ರೊಟ್ಟಿ ಬಲ್ತುಡು ಒಂಜಿ ಮೀನ್ ಫ್ರೈ ಪಸ ಓದುಲ್ಲೆ ಅಮ್ಮ ಹೋಟೆಲ್ ದುಂಬೊಂದು ಜಲಜಾ ಕೆಟ್ಟ ಪುದಾರ್ತಿ ಆಯ್ ಸಕ್ಸಸ್ ಆಯ್ ಬಕ್ಕಾರು ಅಮ್ಮ ಹೋಟೆಲ್ ಅಮ್ಮ ಅಂದಿತ್ತೆ ಎರಡು ಕೇಂಡ ಪಡ್ತೇವೆ ಗ್ಯಾಸ್ ಕಮ್ಮಿ ಇತ್ತು ಗ್ಯಾಸ್ ಸಪ್ಲೈ ಬಂತ ಬರುತ್ತೇವೆ ಗ್ಯಾಸ್ ಇಲ್ಲ ನಾನು ಸಪ್ಲೈ ಜನಕ್ಕೆ ಬೋರ್ಡ್ ಅವು ಏನ ಈ ಆ ಮೂಮೆಂಟ್ ಅರೇಂಜ್ ಮಲ್ಪಿದ್ರು ಕಾಂಡೆ ಬೈಯಾಗ ಅವ್ರಿಗೆ ಫಸ್ಟ್ ಟೈಮ್ ಬರ್ತೇವೆ ಆ ಜನಕ್ಕೆ ಆವಾದ ಆನ್ಲೈನ್ ಸಪ್ಲೈ ಮಲ್ತೀರಿ ಪಣ್ಣ 100 ಜನಕ್ಕೆ ಬಾರಿ ಖುಷಿ ಆಯ್ತು ಎಂಚಿನ ಮುನಸು ಮಾರೆ ಪ್ರೋಗ್ರಾಮ್ ಅಲ್ತಿ ಅವೇ ಪಕ್ಕ ಬೇರೆ ಬಂದಿರು ಹೋಟೆಲ್ ಅಮ್ಮ ಅನ್ನೋದು ಇತ್ತೆಲ್ಲ ಮೊಬೈಲ್ ಉಂಟು ಸೇವು ಜಲಜ ಕೆಟ್ಟಡ ಫೋನ್ ಮಾಡ್ಕೊಂಡು ಜಲಜಕ್ಕೆಗೆ ಥ್ಯಾಂಕ್ ಯು ಮಸ್ತ್ ಖುಷಿ ಅಂಡ್ ಈರೊಂಜಿ ಹೋಟೆಲ್ ಅಮ್ಮದ ಬಗ್ಗೆ ಮಸ್ತ್ ಎಡ್ಡೆ ಪಾತ್ರ ಬಂಡಾರ ಬಕ್ಕ ಮಿಸ್ಸಸ್ ಬಾಂಬೆ ಬಾರ್ನ್ ಊರು ಬೈದಿರ ನೋಡು ಆಗಲೇ ಉಲ್ತ ಉಡಾಸ್ ಬಂಡ ಮಸ್ತ್ ಇಷ್ಟ ಅಮ್ಮನ ಹೊತ್ತಲ್ಲಿ ಅಲ್ಲಿ ಅಡಿಬೋಡಿ ಹೋಗ ಉಡುಪಿ ಬೋಲಿ ಅಡಿ ಅಮ್ಮಡ ಇಡೆಗೆ ಬರ್ತಾನೆ ನಾತೆ ಮಲ್ಲೆಜ್ಜಿ ಎಂಗ್ ಮಸ್ತ್ ಖುಷಿ ಅಂಡಿರಿಡ ಪಾತಿರ್ದು ನನಲ ಈ ಒಂಜಿ ಮೆರ್ನ ಒಂಜಿ ಕಿಂಜ ಮಟ್ಟದ ಬಿಸ್ನೆಸ್ ಅನ್ನು ಬೊಲೆಪಾರೆಗ್ ಈರು ಮಸ್ತ್ ಸಹಕಾರ ಕೊರ್ಲಿ ಥ್ಯಾಂಕ್ ಯು ಇತ್ತೆ ಮುಲ್ಪ ಪಗೆಲು ಬತ್ತರಡಲ್ಲ ನಿಗಲಿಗೆ ಕಲಿ ಸಿಕ್ಕೊಂಡು ಅಂಚೆನೆ ರಾತ್ರಿಗೆ ಬತ್ತರಡಲ್ಲ ನಿಗಲಿಗೆ ಕಲಿ ತಿಕ್ಕೊಂಡ್ಗೆ ಸುಮಾರು ಜನ ಇತ್ತೇರಿ ಎಂಕುಲ್ ಬಂದಾಗ ಇತ್ತೇವಂತೆ ಖಾಲಿ ಆಯ್ರು ಜನ ಬಕ ಸುಮಾರು ಜನ ಫೋನ್ ಮಲ್ತಗೇನವರಿಗೆ ಒಂದು ಹೋಟೆಲ್ ಓಪನ್ ಉಂಡತ್ತೆ ಪಂಡದು ಏನಕ್ಕೆ ಒಂದೆರಡು ಗ್ಯಾಸ್ ಇಜ್ಜತೆ ಅಂಚ ಮೊಗ್ಗುಲ್ಲ ಹೋಟೆಲ್ ಬಂದ್ ಮಲ್ದಾರದಾನೆ ಪಂದು ಜನಕುಲಿಗೆ ಒಂಜಿ ಅನುಮಾನ ನಮ್ಮ ಹೋಟೆಲ್ ಅಮ್ಮ ಬಂದಾತಜ್ಜಿ ಯಾರು ಪನಿ ಲೆಕ್ಕನೆ ಗ್ಯಾಸ್ ಹತ್ತಡ ದಿಕ್ಕೆಲ್ದಾಂಡಲ ಮಲ್ತದಾರು ಗಿರಾಕಿಲೇನು ಪಿರಗಡ ಪುಡಿಜರ್ಗೆ ಇತ್ತು ಎಂಕುಲ್ ಆರ್ಡ್ರ್ ಮಲ್ತ ಎಟ್ಟಿ ಆರ್ಡ್ರ್ ಮಲ್ತ ಅಂಚನೆ ನಂಗೆ ಆರ್ಡ್ರ್ ಮಲ್ತ ಮಲ್ಲ ಇತ್ತು ನಂಗೆ ಅಂಚ ಒಂಜಿ ನಂಗೆ ಆರ್ಡ್ರ್ ಮಲ್ತ ಬಕ ಎಟ್ಟಿ ಈಸೆ ತೂಕ ನಮ್ಮಕ್ಕಿತ್ತೆ ಒಣ ಸೆಂಚು ಹಾಪುಂಡು ತೂಕ ಮೀನ್ದ ರಸ ತೊಟ್ಟು ಮುಲ್ತ ರಸ ಬಾರ್ಲೈಕ್ ಹಾಪುಂಡು ಅವ್ರು ಒವೇ ಥರದ ಒಂಜಿ ಟೇಸ್ಟಿಂಗ್ ಪೌಡರ್ ಪಾಡುಜೇರು ಎಂಕ ಅಂಚದು ಮಸ್ತ್ ಖುಷಿ ಹಾಪುಂಡು ಇಡೀ ಬರ್ರೆಗೆ ನಮಕ್ ಇಲ್ಲಡ್ ಒಣಸ್ ಮಲ್ತಿನೇ ಫೀಲ್ ಬರ್ಪುಡು ಇತ್ತೆ ತೂಕ ಎಂಚ ಒಪ್ಪುಂಡು ಫುಡ್ ಬಂದು ಇತ್ತೆ ತುಲೆ ಕೋರಿದ ರೊಟ್ಟಿ ಪಂತ 2 ಪ್ಲೇಟ್ ರೊಟ್ಟಿ ಪನ್ನಿ ಬಕ 2 ಪ್ಲೇಟ್ ಸಾರು ಪಂಡ ಚಿಕನ್ ಸಾರು 2 ಪ್ಲೇಟ್ ಚಿಕನ್ ಸಾರು ತುಲೆ ಚಿಕನ್ ಉಂಡು ನೆಟ್ಟು ಭಾರಿ ಇಂದೆ ಎಡ್ಡೆ ಮಸ್ತ್ ನೀರ್ಲ ಹತ್ತು ದಪ್ಪಲ ಹತ್ತು ಲಾಯ್ಕ್ ಆತನ ಕನ್ಸಿಸ್ಟೆನ್ಸಿ ರುಚಿ ಅಂಚ ಆತನ ತೂಕ
ವೇದಗ್ ಚೂರಿ ಅವಗೆ ಬಕೆಂಕಲ್ ಒನಸ್ಗ್ ಎಟ್ಟಿ ಫ್ರೈ ಒಂಜಿ ಡಿಸ್ಕೋತ ಒಂಜಿ ಡಿಸ್ಕೋ ಮೀನು ಬಕ ಅಂಚೆನೆ ನಂಗ್ ಫ್ರೈ ಲ ಪಂತ ಬಾರಿ ಲಾಯ್ಕ್ ಆಪುಂಡು ಮುಲ್ತ ಅವರ ಬಲೆ ನಿಗಲು ಈ ಹೋಟೆಲ್ಗ್ ಇತ್ತೇನು ರೊಟ್ಟಿ ಟೇಸ್ಟ್ ಮಲ್ತು ಎಂಚಾತ ನಂದು ಪನ್ಪೆ ನಾನು ಚಿಕನ್ ಸಾರ್ದ ರೆಸಿಪಿಲ ಪಾಡ್ದೆ ಈ ಒಂಜಿ ವೀಡಿಯೋದ ಲಾಸ್ಟ್ಗ್ಲ ಪಾಡು ಚಿಕನ್ ಸಾರು ರೊಟ್ಟಿ ದೊಟ್ಟುಗೆ ಎಂಚ ಆಪುಂಡು ತಿಂದ್ರೆ ಈಗ ಒಂದು ಮಲ್ದಿನ ಒಂಜಿ ರೆಸಿಪಿ ಉಂಡು ಚಿಕನ್ ಸಾರು ಮಲ್ದಿನ ರೆಸಿಪಿಲ ಪಾಡುವೆನು ತಲೆ ಲಾಯ್ಕ್ ಆಪುಂಡು ಕೆಲವರಿಗೆ ಮಸ್ತ್ ರೊಟ್ಟಿ ಒಂದು ರಸ ಇಷ್ಟ ಆಪುಜಿ ಹೆಂಗೆ ಅಂಚದ ಮಸ್ತ್ ರಸ ಬೋಡು ಬಾರ್ಲ ಹೇಗಾತು ಚೋಕು ವೇದು ತಿನ್ಗೆ ಎಂಚ ಚೋಗೋ ಚೋಕು ಒಂದು ಪೈಸೆ ಟೇಸ್ಟ್ ಎಂಚ ಆತ ನಂದು ಲೈಕ್ ಅದನಾ ಬಾರ್ ಲೈಕ್ ಆತ ನಿಜ ಪಕ್ಕ ಪಕ್ಕ ತಿಂದು ಖಾಲಿ ಮಲ್ಪ ಪಕ್ಕ ಒಣಸ್ಗೆ ರೆಡಿ ಆಯ್ರುಂಡು ತುಲೆ ಆಯ್ತೊಟ್ಟು ಚಿಕನ್ ಸುಕ್ಕಲ ಬಂತ ಅದೇ ಭಾರಿ ರುಚಿ ಉಂಡು ಅಂಚ ಸುಕ್ಕ ಗೆತ್ತದು ಎಂಕ ಅವು ತಾರೆದ ಪೂ ಪಾಡುವರದೆ ಮಸ್ತ್ ಇಷ್ಟ ಆಪಿನಿ ಚಿಕನ್ ಸುಕ್ಕ ಪಂಡ ಇಂಚೊಪ್ಪು ತಾರೆದ ಪೂ ನಮಕ್ ಸಿಕ್ಕೋಡು ತಿನ್ಬೇಕಂದೆ ತಾರೆದ ಪೂ ಪಾಡ್ದು ವಾ ಕ್ಯಾಟ್ರಿಂಗ್ಲ ನೆತ್ತಿದ್ರು ದಾಲೇಜ್ ಆತ ಲೈಕ್ ಆತನು ಆತಾ ಲೈಕ್ ಆತನದ ಮೊಗಲ್ ಮಾಡಿ ಲಾಸ್ಟ್ ಟೈಮ್ ನಾನು ವೀಡಿಯೋ ಮಲ್ಪನ ಬೈದಿತ್ತು ಜೇರು ಈಗ ಪಂದಿತ್ತೇರೆ ಕಲೆಯಲ್ಲೇ ಸೊಂಪೋಲೆ ಕಲೆಯಲ್ಲೇ ಸೊಂಪೋಲೆ ನಂಚೆ ನೀ ತಿಕ್ಕದಂಡು ಟೈಮ್ ಅಂಚೆ ಲೆಸನ್ ಬತ್ತೀನಿ ರೆಡಿ ಆಯ್ತನಾ ಇತ್ತೆ ಕೋಳಿ ರೊಟ್ಟಿ ಸಾಮ ತಿಂಡ ಭಾರಿ ಲಾಗಿತ್ತು ಏತು ತಿಂಡಲ್ಲ ಎಂಕಲೆಗೆ ಬಂಜಿಗೆ ಫುಲ್ಲ ಒಂದಿತ್ತು ಪಂಡ ವೈಕ್ ದಾಲ ಟೇಸ್ಟಿಂಗ್ ಪೌಡರ್ ಪಾಡುಜಾರೆ ಅಂಚೆ ನಮಗೆ ಏತು ತಿನ್ಪೌಂಡು ಅಂಚೆ ನಂಗೆ ಫ್ರೈ ಮಲ್ದಿರ್ತಲ್ಲ ನಂಗೆ ಏತು ಮಲ್ಲ ಪಂಡತೆ ಮಲ್ಲ ನಂಗೆ ಹೊರೆದ ತಿನ್ಪೆ ಅಂದಾತಂಡು ವಾ ಜಗ್ಗೆತ್ತದು ಆತ ಮಸಾಲ ಭಾರಿ ಟೇಸ್ಟ್ ಉಂಡು ಬರೋಲಿ ಇಡೆಗ್ ಮೂಲ್ ಮೊಗ್ಗುಲ್ ಕಾತೊಂದುಲ್ಲೇರು ಅಂಚನೆ ನಮ್ಮತ್ತಲೆ ಎಟ್ಟಿಲ ಫ್ರೈ ಮಲ್ದ ಮತ್ತಲೆ ಎಟ್ಟಿ ಫ್ರೈ ಆರ್ಡ್ರ್ ಮಲ್ತಿತ್ತ ಎಟ್ಟಿಲದ್ರೆ ಸೈಜ್ ಮಲಮಲ್ಲ ಉಂಡು ದೇ ಮಲಮಲ್ಲ ಸೈಜ್ ಎಟ್ಟಿ ತುಲೆ ಅದು ತಿನ್ಕ ಒಂಜಿಗೆ ಎತ್ತದು ಆಯ್ತಾ ಮಸಾಲ ಬಾರ ಲಾಯ್ಕೊಂಡದ ಒಂದು ಮಸಾಲ ಲಾಯ್ಕೊಂಡ ಎಟ್ಟಿ ಫ್ರೈಗಂತೂ 10 ಮಾರ್ಕ್ ಎನ್ನ ಅದ ಲಾಗದು ಜಾ ಬಾರಿ ರುಚಿ ಆತನು ಇತ್ತೆ ಆಂಡ್ ಒನಸು ಪೂರ ಆಂಡ್ ತುಲೆ ಎಂಕಲ್ನ ಪ್ಲೇಟ್ ತೋನಿಗಲಿ ಗೊತ್ತಾಪೋಡು ಬಂಜರ ಉಂಡ ಇಲ್ಲದ ಒಣಸು ಮಲ್ತಿನನೆ ಒಂಜಿ ಅನುಭವ ಆಂಡ್ ಎಂಕಲಿಗ್ ಮಸ್ತ್ ಖುಷಿ ಆಂಡ್ ನಿಗಲಿಗ್ಲ ಈ ಒಂಜಿ ಹೋಟೆಲ್ಗೆ ಬರಗಿತ್ತನೆ ಆ್ಯಂಡ್ ಲೊಕೇಶನ್ ಅದುಪ್ಪಡು ಕಾಂಟ್ಯಾಕ್ಟ್ ನಂಬರ್ ಅದುಪ್ಪಡು ಮಾತಪಾಡ್ದುಪ್ಪೆ ಈ ಒಂಜಿ ಹೋಟೆಲ್ಗೆ ಬಲೆ ನಮ್ಮ ಜಲಜಾಂಟಿಗೆ ನಿಕುಲ್ ಸಪೋರ್ಟ್ ಮಲ್ಪುಲೆ ಅಂಚನೆ ನಮ್ಮ ಈ ಒಂಜಿ ಸಿಲಿಂಡರ್ದ ಇಂಧನದ ದಾದ ಸಮಸ್ಯೆ ಉಂಡ ಆ ಸಮಸ್ಯೆ ಐನತ್ತು ಬೇಗ ಪರಿಹಾರ ಅವಡು ಮಾತ ಹೋಟೆಲ್ ಉದ್ಯಮಿನಗಲಿಗ್ಲ ಒಂಜಿ ಸೊಲ್ಯೂಷನ್ ಸಿಕ್ಕಡು ಆ ಒಂಜಿ ಸಮಸ್ಯೆಗೆ ಪರಿಹಾರ ಸಿಕ್ಕಡು ಪಂಡದು ಯಾನು ಅದೇವೆರಡ ನಟ್ಟೊಂದುಲ್ಲೆ ನಾನು ಒಂಜಾತೆ ಡೆಡ್ ವ್ಲಾಗ್ ದೊಟ್ಟಿಗೆ ಯಾನ್ ನಿಕ್ಲನೆ ದುಂಬತ್ತ ಬರ್ಪೆ ಅದಮುಟ್ಟನೆ ಚಾನಲ್ ಅಂತೂ ಒಂದು ಪ್ಲೇ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ ಬಾಯ್ ಬಾಯ್